ಹಾಯ್ ಮತ್ತಿರಕ್ಲಾ ಹಾಯ್ ಪಂದು ಏನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಎನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಸಂಜೆ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇದ್ದದ್ದು ಸಪೋರ್ಟ್ಲ ಮಲ್ಪಲೆ. ನಿಂಕುಲು ಎನ್ನ ದಿಪ್ಪಾರಿ ಇನ್ನು ಸಾರಿ ಪಾಡ್ದು ದಾಯಕುಲ್ದೆ ಬಂದು ಇನ್ನಿತ ವಿಡಿಯೋ ಟೈಟಲ್ ತುದೆ ನಿಕ್ಲೆ ಗೊತ್ತುಂಡತೆ ದಾದ ವಿಷಯ ಬಂದು. ಅಂಚ ಒಂದು ಎನ್ನ ದಾರೆ ಸೀರೆ ಮಸ್ತ್ ವರ್ಷ ಪಂಡ 23 ಇಯರ್ಸ್ ಆಂಡ್. ಅಂಚನೆ ಎನ್ನ ಅಮ್ಮನ 53 ಇಯರ್ಸ್ ದಾರೆ ಸೀರೆ ನಿಕ್ಲೆ ಓ ಎಡ್ಡೆ ಹಾಕೊಂಡು ಬಂದು ಇಂಕ್ ಕಮೆಂಟೆಡ್ ಪನ್ನೋಡು. ಅವಳ ಸೀರೆ ಮಸ್ತ್ ಶೋಕುಂಡು, ಬ್ಲೂ ಕಲರ್ ಅದು. ಎನ್ನ ಮೆರೂನ್ ಕಲರ್ಡ್ ಉಂಡು ದಾರೆ ಸೀರೆ. ದಾರೆ ಸೀರೆ ಹೆಚ್ಚಾದ ರೆಡ್ ಮೆರೂನ್ ಜಾಸ್ತಿ ಕಲ್ಪನೆ. ನಮ್ಮನ ಬ್ಲೂ ಕಲರ್ ಇತ್ರ ಗೊತ್ತುಜಿ ಆ್ಯಕ್ಚುಲಿ. ಅದಾಗ ಆ ಟೈಮುಡು ಸೀರೆ ಎಪ್ಪುನಾನೇ ಒಂತೆ ಬಂಗದ ಕಾಲ ಇತ್ತು. ಅಂಚದ ಪೊರ್ಲುದ ಸೀರೆ ಕಲೆತಾರೆ ಅರೆಗ. ಆ್ಯಂಡ್ ಅವು ಸೀರೆ ಕಲರ್ ಬ್ಲೂ ಉಂಡು. ಅರ್ ಮಸ್ತ್ ಅವೇನು ಲಾಯ್ಕಿಡು ದೀದು ಭಾರಿ ಶೋಕುಂಡು ಸೀರೆ. ಎಂಕಲೆಗ್ ಎಂಕ್ ಕೊರ್ತಿನೇ ಬಂಗ ಪನೊಂದಿತ್ತೇರು ಸೀರೆ ತೂತನಗ. ಅವೇನು ಮಣ್ಣು ತಾಗ ಒಡ್ಚಿ ನೀರು ತಾಗ ಒಡ್ಚಿ ಆ ನೀರು ಸಮಯ ದಿಂಚ ಅವೇನು ಲಾಯ್ಕಿಡು ದೀತೆ ಅವು ಅಂಚನೆ ಪಡು ಬಂದು. ಅಂಚ ಒಂದು ಎನ್ನ ದಾರೆ ಸೀರೆ, ಒಂದು ದಾರೆ ಸೀರೆಗೆ 23 ವರ್ಷ ಆಂಡ್. ಇನ್ನು ಅಮ್ಮನ ದಾರೆ ಸೀರೆಗೆ 53 ವರ್ಷ ಆಂಡ್. ಓ ಸೀರೆ ಶೋಕುಂಡು ಪಂದು ನಿಕುಲು ಕಮೆಂಟೆಡ್ ಪನ್ಲೆ. ಯಾನ್ ರಡ್ಡ್ ಸೀರೆಯನ್ನು ತುತ್ತುದ್ದೆ ಉಂದೇನಿತ್ತೆ ಆ್ಯಕ್ಚುಲಿ ನಿಕಲೆ ತೋಜುಂತೆ ಫುಲ್ ಎನ್ನ ವಿಡಿಯೋ ತೂಲೆ. ಓ ಸೀರೆ ನಿಕ್ಲೆಗ್ ಇಷ್ಟ ಆಪುಂಡು. ಆ್ಯಕ್ಚುಲಿ ಎಂಕ್ ಇಷ್ಟ ಆತಿನ ಸೀರೆ ಎನ್ನ ಅಮ್ಮನ ದಾರೆ ಸೀರೆನೆ. ಯಾನ್ ಪನ್ಪೆ ಯಾನ್ ಸುರುಟೆ ನಿಕ್ಲೆ ಪನ್ಪೆ ಆಂಡ ನಿಕ್ಲೆಗ್ ಓವು ಇಷ್ಟ ಆಂಡ್ ಪಂದು ಪನ್ಲೆ. ಬೊಕ್ಕ ಒಂದೆನ್ನ ಬ್ಲೌಸ್ ತೂಲೆ. ಬ್ಲೌಸ್ ಅದಾಗ ಎಂಚ ಗೊತ್ತುಂಡೆ ಕುದ್ಯ ಕೈ ಪೊಲ್ಲೊಂದಿತ್ತ ನಮ್ಮ ಫುಲ್ ಸ್ಲೀವ್ಸ್ ಪೊಲ್ಲೊಂದಿತ್ತೆ ಇಡೆ ಮುಟ್ಟ ಇತ್ತೆ ಇಡೆ ಮುಟ್ಟತೆ. ಅದಾಗ ಈತೆ ಇತ್ತೀನಿ ಒಂಜಿ ಫ್ಯಾಷನ್ ಇತ್ತನು. ಅದಾಗ ಎಂಕ್ ಮಸ್ತ್ ಕುದ್ಯೆಲ್ಲ ಬುಡ್ಚಿತ್ತನು ಮಸ್ತ್ ಉದ್ದೆಲ್ಲ ಇಡೆ ಮುಟ್ಟ ಬ್ಲೌಸ್ ಪೊಲ್ಲುದೀನಿ. ಯಾನ್ ಅದಾಗ ಎಂಚ ಇತ್ತೆನ ಅವೇ ಸೈಜ್ ಉಡುಲೆ. ಎನ್ನ ಚೂರ್ಲಾ ಸೈಜ್ ಹೆಚ್ಚು ಕಮ್ಮಿ ಆತಿಚ್ಚಿ ತೂಲೆ ನಿಕ್ಲೆಗ್ ಬ್ಲೌಸ್ ಸೇಮ್ ಉಂಡು. ಯಾನ್ ದಲ್ನಕ್ಕೆ ಸ್ಟಿಚ್ ಪಡ್ಜತ್ತೆ ಸ್ಟಿಚ್ ಕಲಿತಿಚ್ಚಿ ಫುಲ್ ಬಾಡಿ ಎನ್ನ ಎಂಚ ಇತ್ತೆ ಅಂಚನೆ ಉಂಡು. ದಾಲ ಡಿಫ್ರೆನ್ಸ್ ಇಚ್ಚಿ. ಅಂಚದ ಒಂದು ಬ್ಲೌಸ್ ಪಾಡ್ರೆ ಕಾಂಡಿ. ಯಾನ್ ಮೊರಣೆ ಅಮ್ಮನ ಸೀರೆದ ತುತ್ತಿದಿತ್ತತೆ. ಯಾನ್ ಅಮ್ಮನ ಸೀರೆ ತುತ್ತದೆ ತುತ್ತುದಿತ್ತೆ ಆತತ್ ನಿಗಳಿಗೆ ನೀಯೇ ತೂವಡತೆ. ಅವು ಯಾನ್ ಮೊರಣಿ ತುತ್ತುದು ವಿಡಿಯೋ ಮಲ್ದಿನಿ. ಅಂಚದ ಯಾನ್ ತುತ್ತುದಿತ್ತೆತ್ತ ಅಂತ ಪನೊಂದುಲ್ಲೆ. ಅವು ವಿಡಿಯೋ ಸಾರಿ ಅವು ಬ್ಲೌಸ್ ಉಂಡತೆ ಅಮ್ಮನ ಇಜ್ಜಿ ಅರ್ಥ ಬ್ಲೌಸ್ ಇಚ್ಚ ಪರಿದ್ ಪೋತುನ್ಗೆ. ಅದು ಯಾನೆಗ್ ಬೇತೆ ಬ್ಲೌಸ್ ಪಾಡ್ದೈತೆ. ಒಂದು ಎಂಕ್ ನೆತ್ತನೆ ಬ್ಲೌಸು ನೆಟ್ ವಿಡಿಯೋ ಮಾತ್ರ ಆತೊಂದು ಶೈನ್ ತೋಜುಚಿ ಮಸ್ತ್ ಶೈನ್ ನಿಂದ ಬ್ಲೌಸ್ ಉಂಡು. ಬ್ಲೌಸ್ ಮಸ್ತ್ ಶೋಕ್ ಉಂಡು, ಸಾರಿಲ ಶೋಕ್ ಉಂಡು, ಮಸ್ತ್ ಹೆವಿ. ಅಂಚ ಅದು ಒಡೆಗ್ಲ ಮದ್ಮೆ ಬುಡ್ದು ಬೇತೆ ತುತ್ತುದಿನ ಎಂಕ್ ನೆನಪುಲ ಇಜ್ಜು ನೇನು. ಅಂಚ ಪನೊಂದು ಇನ್ನಿತ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಲ್ಪುಗ. ಎನ್ನ ಸೀರೆ ಉಂಡತ್ತುಲ್ಲೆ ಒಂದೆಕ್ ಸಿಲ್ವರ್ ಬಾರ್ಡರ್ ಪೂರ. ಅಂಚದು ಒಂತೆ ಶೈನಿಂಗ್ ಪೂರ ಲಾಯ್ಕ್ ಉಂಡು. ಬೊಕ್ಕ ಚುಕ್ಕಿ ಚುಕ್ಕಿ ಉಂಡು ಫುಲ್ ಸಾರಿಡ್. ಬ್ಲೌಸ್ ಪೂರ ಸಿಂಪಲ್ ಪುಲ್ಲದಿನಿ. ಅದ ಪೂರ ವರ್ಕ್ ಮಲ್ಪುನ ಇತ್ತು ಚಂತ. ಅಂಚದ ಸಿಂಪಲ್ ಬ್ಲೌಸ್ ಮಸ್ತ್ ಡೀಪ್ ಲೈಚಿ ದಾಲೆಚ್ಚಿ ಸಿಂಪಲ್ ಆಯ್ತು ಎನ್ನ ವೆಡ್ಡಿಂಗ್ ಸಾರಿ. ನಿಗ್ಲೆ ಕೈತಲ್ಡ್ ತೋಜೊಂದುಲ್ಲೇನು. ಯಾನ್ ಅಮ್ಮನ ಸಾರಿ ತೂತುದು ಯಾನ್ ಇಂಚನೆ ಪಿದೈಡ್ ವಿಡಿಯೋ ಮಲ್ದಿತ್ತೆ. ಅಂಚದ ಉಂದೆನ್ನ ಅಂಚನೆ ಮಲ್ಪೊಡು ಪಂದ್ ಯಾನ್ ಪಿದೈ ಗ್ರೀನರಿದ ನಡುಟು ಮಲ್ಪುಗ ಪಂದ್ ಪೋಯೆ. ಪೋನಗ ಬರ್ಸ ಒಂಜಿ ಐಕ್ಲ ಒಂಜಿ ಚೂರು ಕಿಚ್ಚೆ ಆಂಡ ದಾನೆ ಬರ್ಸ ಬುಡ್ನೆ ಇಜ್ಜಿ. ಅಂಚದ ಯಾನ್ ಉಲೈ ಬೊಕ್ಕ ವಿಡಿಯೋ ಮಲ್ತೆ. ನೀನು ಎಂಚ ತೋಜುವೆ ನಿಕ್ಲೆಗ್ ಶುಕ್ ತೋಜುವೆನ ಐಚಂದು ಎಂಕ್ ಪಂಡೆ ದಾಯಕ್ ಪಂಡ ಯಾನ್ ಏಪಲ ಕೇನುಜಿ ಯಾನ್ ಎಂಚ ತೋಜುವೆ ಯಾನ್ ದಾದ ಪಾಡ್ದೆ ಅವು ದಾಲ ಪಾತಿರುಜಿ. ಇನ್ನೊಂದು ಸ್ಪೆಷಲ್ ಉಂಡು ಐಕೋಸ್ಕರ ಯಾನ್ ನಿಕಲೆಗ್ ಪನ್ನಿ ಯಾನ್ ಎಂಚ ತೋಜುವೆ ಪಂಡೆ. ಒಂದು ಸಾರಿ ತುಲೆ 53 ಇಯರ್ಸ್ ಬ್ಯಾಕ್ 53 ವರ್ಷ ದುಂಬುದ ಒಂದು ಸಾರಿ. ಯಾನ್ ಮಸ್ತ್ ಟೈಮ್ ಇನ್ನೊಂದಿತ್ತು ಒಂದು ಸಾರಿ ಯಾನ್ ತುತ್ತೋಡು ತುತ್ತೋಡು ಪಂದು. ಎನ್ನ ಅಮ್ಮನ ದಾರೆ ಸೀರೆ ಉಂಡು. ಅಮ್ಮನ ಮದ್ಮೆದ್ದು 53 ವರ್ಷ ಒಂದು ದಾರೆ ಸೀರೆ ಅಮ್ಮನ. ಅಂಚ ಇನ್ನು ನಾನು ಅರಡ ಪರ್ಮಿಷನ್ ಒಂದು ಸೀರೆಯನ್ನು ಕೂತಿಯೆ. ಎಂಚ ಉಂಟು ಪಂಡೆ ಎಂಕ್ ಕಮೆಂಟ್ ಇದು ಪಂಡೆ. ಎಂಕ್ ಮಸ್ತ್ ಇಷ್ಟ ಅಂದರೆ ಬ್ಲೌಸ್ ಮಾತ್ರ ಬೇಕೆ ಸಾರಿ ಬ್ಲೌಸ್ ಇತ್ತು ಆಯ್ತಾ. ಎಂಚ ಒಂದು ಸಾರಿ ಪಂಡೆ ನಿಕ್ಲೆಗ್ಲ ಇಷ್ಟ ಅನ್ನೋದು ಲೈಕ್ ಮಾಡಿ. ಅಂಚೆ ನಮಗೆ ಕೆಲವು ಫೋಟೋ ದಿತ್ತಿತ್ತೆ. ಸಾರಿ ತೂವನಗ ಮಸ್ತ್ ಓಲ್ಡ್ ಸಾರಿ ಪಂದ್ ನಿಕ್ಲೆಗ್ ಗೊತ್ತಾವಂದು. ಆತ್ ಪೊರ್ಲು ಮಂತ ಆರ್ ದೀವರೆಗ್ಲ ದೀತೆರ್ ಆತ್ ಶೋಕ್ಲ ಉಂಡು. ಬೊಕ್ಕ ಎಂಕ್ಲ ಬ್ಲೂ ಕಲರ್ ಎನ್ನ ಇಷ್ಟ. ಬ್ಲೂ ಗ್ರೀನ್ ಯೆಲ್ಲೋ ಕಲರ್ದ ಸೀರೆನೆ ಎಂಡ ಜಾಸ್ತಿ ಇಪ್ಪುನು. ಅಂಚ ಎನ್ನ ಫೇವ್ರೇಟ್ ಕಲರ್ಲ. ನೆಕ್ಸ್ಟ್ ಡೇ ಪಂಡಲ ತುತ್ತೋಡು ಪಂದುಲ್ಲೆ ಒಂದು ಸಾರಿನ. ಬೊಕ್ಕ ಕೆಲವೊಂಜಿ ಫೋಟೋ ದಿತ್ತೆ. ಅಂಚ ಅಂಚ ದಾಲ ಇಜ್ಜಿ. ಸೀರೆ ಶೋಕ್ ಉಂಡತೆ ಎನ್ನ ಸೀರೆ ಲೈಕ್ ಉಪ್ಪುಂದೆನ್ನುವೆ ಅಂಡ ಎಂಕ್ ಮಸ್ತ್ ಇಷ್ಟ ಆತಿನಿ ನಮ್ಮನ ಸೀರೆ. ಅಂಚ ತೂಲೆ ವಿಡಿಯೋನ್ ಲಾಸ್ಟ್ ಮುಟ ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪುಲೆ ಬೊಕ ನಿಕಲ್ ಡೇಟಲ ಇಂಚ ಮಸ್ತ್ ಪಿರಾಕ್ದ ಸೀರೆ ಇತ್ತುಂಡ ಕಮೆಂಟ್ ಡ್ ಪನ್ಲೆ. ಚ ಪನೊಂದು ಇನಿತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ಪುಗ ಪಂದುಲ್ಲೆ. Okay bye.